ಅತಿ ದೊಡ್ಡ ಓ ದೊಡ್ಡ ಆ? ಉಂದು ಜಾಸ್ತಿ ಬೇನೆದ ಮಾತ್ರ ದಿಂಗಂಡ ಆ. ಆರೋಗ್ಯ ಗೆಡ್ಡತ್ತಿಗೆ ಅವು ಎಡ್ಡತ್ತು ಜಾಸ್ತಿ ಬೇನದ ಮಾತ್ರ ತಿನ್ನಲ್ಲ ಅಲ್ಲಿ. ಆ ಮಾತ್ರೆ ಉದಾಹರಣೆ ಫೋನ್ ಪೇ ಪಿಂಕ್ಲಾರ. ಓ ಓ. ಪಿಂಕ್ಲಾರ್. ಓ. ಮಾತ್ರದ ಬುದಾರ್ ಪಿಂಕ್ಲಾರ್. ಪಿಂಕ್ಲರ್ ಅತ್ತಿ. ಆ? Pain killer. Very killer. Pain killer. Pain killer. ಎಂಚ? ಪೇನ್ ಕಿಲ್ಲಾರ್. ಸರಿ ಪಲ್ಲೆ. ಯಾಕ ಬರ್ಬುಜಿ. ಎಂಚ? ಪೇನ್ ಕಿಲ್ಲಾರ್. ಹಾ ಸರಿ, ಎಂಚ? ಅಪ್ಪುಡಪ್ಪ ಸಂಗುದಿ. ಎಂಚ? ತಿನ್ಪುಂದದೀರು. ಮುಂದೆ ಬರ್ತದೆ, ಪುಳ್ಳಿನ ಬರ್ತದೆ. ಐಕೆ ದಾ ತಿನ್ಬಿಡು. ಮುಂದೆ ಕೇಕ್. ಬಾರಿ ಕೇಕ್ ತಿನ್ಪಾರದೆ ಅವ್ರು. ರಡಡ್ ಪ್ಲೇಟ್ ಭಾತೊಂದಾರ ಮಾರೆ, ಬಾಕಿ ದಾಕ್ಲೆ ಕೊರ್ರೆಜ್ಜ. ಏನಾಗ ಬಾಕ್ದಾಗ ತಿನ್ನರ ಅಲ್ಲಿ. ಡಾಗ್. ಆ. ಸೋಕುಂಡ ಎಂಜಿನಿ ಒಂತ ಮೆಲ್ಲ ತಿನ್ಲೆ. ದಯ. ಮೆಲ್ಲ ತಿನ್ಲೆ. ಮೆಲ್ಲ ತಿನ್ನೋರು, ಜೋರು ತಿನ್ನೋರು. ಡಾಗ್. ಕೇಕ್ ಬರ್ತದೆ ಅದಕ್ಕ. ಏರ್ನ ಬರ್ತಾರೆ ಏರ್ನ? ಅನ್ನ ಹುಲ್ಲಿನ ಚಿನ್ನುನ ಓಲದ ಯಾಗೊತ್ತ ಕೊಡ್ಲೆ. ಎಂಜಿನೆ ಎಂಚ ಉಂಟು? ಸೋಕುಂಡ? ಬಾರ್ ಸೋಕುಂಡು ಮೈದೇರ್ಗೆ ಐಕೊಂತ. ಎಂಚಿನ? ಬ್ರಾಂಡಿ. ಅವ ಮತ ಮೈಪರಿಜ್ಜಿ. ಅಂದ ಬ್ರಾಂಡಿದ ಕೇಕ್. ಹಾ ಆಂಡ್ ಮುಸುಂಡು ಪೂರ ಆಂಡ್. ಅಯ್ಯೋ ದೇವರ ಹೆಕ್. ಹ್ಮ್ ಎಂಚ ಐತೆ ಕೇಕ್ ತಿಂದು ಎಂಚ ನೀರೆಗ್? ಭಾರಿ ಖುಷಿ ಅಂದ. ಅಮಲಾಂಡ. ಅವ ಗಂಗಸರ ಹೋಯ್ತಾರೆ. ಅತ್ತಿ ಚೂರ ಅಮಲಾಂಡ. ಅಮ್ಮಲ ಆಗ್ತದೆ, ಅವ್ ಗಂಗಸರ ಹೋಯ್ತಾರ. ಮೈಪೇರ್ಗೆ ದೂರ ದಕ್ಕುನ್ ದೂರ. ಅವು ಆಡೆ ದಕ್ಕಿನಿ. ಕೈ ವೈಟ್ ವಚ್ಚಿ ನೀರು. ಅವು ಬೊಕ ತಿನ್ಪುಡಿ. ಅಂಚ ಪೂರ ಹಾಕ್ನೆ ಈರೊಂದು. ಕೊಣ್ಣು ಕುದಾರೆ ಎಂಚ? ಪುದಾರ್ ಉಂಡು, ಪುದಾರ್ ಆನ ಪುದಾರೇ ಎಂಕ್ ಬರ್ಪುಜಿ ಅಂಚಿನ ಪುದಾರ್. ಎಂಚ? ಅಂಚಿನ ಪುದಾರ್. ಎಂಚಿನ? ಊರ್ವಶಿ. ಊರ್ವಶಿ. ಹಾ. ಹಾಲು ಊರ್ವಶಿ ಎಂಚ? ಊರ್ವಶಿ. ಊರ್ವಶಿ ಅಂದ್ರೆ ಇಡೀ ಊರಿಗೂ ಊರ್ವಶಿ. ಅನ್ಸತ್ತೆ ಬಲೆ ಇಡಲಿ. ಆ? ಏನು ಅಲ್ಪ ಗೊತ್ತುಂಡಿತ್ತೆ ಈ ರೀತಿ ಇಲ್ಲಡ ಅಮ್ಮಡ ಬೋದು ಪಲ್ಲೆ ಇಂಜೆ ಇಂಚ ಒಂಜಿ ಊರ್ವಶಿ ಇಂದ ಪೊಣ್ಣನ್ ತೂತೆಗೆ ಮನು ಆ, ಒಂಜಿ ಊರ್ವಶಿ. ಅವು ಪಿಕ್ಚರ್ ಎಲ್ಲ ಉಂಟು ಊರ್ವಶಿ. ಪಿಕ್ಚರ್ ಅತ್ತಿ ಒಂದು ಸತ್ಯ ಊರ್ವಶಿ. ಹಾಂ ಹಾಂ. ಭಾರಿ ಪೊರ್ಲು. ಆಹಾ. ಅಂತ. ಹುಲ್ಲು. ಹಾ. ನಿಕ್ಕ ಅಲ್ಲಿ ತೂನಗ ದಾನೆ ಅಂಡಿ. ಎಂಗ್ ಭಾರಿ ಖುಷಿ ಆಂಡ್. ಏ ಫೊಕ್ಕಲೇರ ತೆಳ್ಪೇರು ಬಾರಾಯ. ಭಾರಿ ಖುಷಿ ಆಂಡ್. ಹಾಂ. ಇಂಚಿನ ಪೊರ್ಲಿ ನಡಪುನ ನಡಕೆ ಆಲ ನವಿಲ್ ನಡತಿಲೆ ಕನ್ನಡ. ಅಬ್ಬಾ ನೌಲಿ. ಹಾ. ಹಾಲು ಒಕ್ಕ ಹೋದು ಮಾರಾಟ ಕುಲ್ಲಿ ಹೇಳ್ದ ನಮ್ಮನ ದೇವರ ಕಟ್ಟ ಇಟ್ಬೋದು ಕುಲ್ಲುವ ನೌಲಿ ಅಂಚನ ಕುಲ್ಲಿ ಹೇಳ್ದ. ಆಲು ಆಲ್ನ ಕಣ್ಣುಂಡತೆ. ಆ ಆಲ್ನ ಕಣ್ಣು. ಬಗಾರದ ಅಂಚ. ಆ? ಬಗಾರಿದ ಅಂಚ. ಆ ವಜ್ರ. ಯಾವ ಸೀರೆ ಗಿಡಿತಾರಂಕೆ. ಆ ಕಣ್ಣು ಅಲ್ಲ, ವಜ್ರ ವಜ್ರ. ವಜ್ರ. ಹಾ. ಹಾಂ, ಎಂಚ ತೋರಲ್ಲ ಅಲ್ಲ. ಆಲ್ ಆಲ್ನ ಪೊರ್ಲುಂಡತಿ, ಪೊರ್ಲು ಜಿಂಕೆದ ಲೆಕ್ಕ. ಜಿಂಕೆ ಅಲ್ಲಪ್ಪ. ಹಾ. ಹಾಂ, ಜಿಂಕೆ ಪತ್ತರ ಉಂಟು ಕೇಸ್. ಹಾಂ. ನಿಕ್ಕಲಿ ಎಲ್ಲಿ ಪುನಗಪುರ ನಿಕ್ಲೆ ಮೇಕಪ್ ದಾದ ಎತ್ತಂಡೆ? ಮೇಕಪ್ ಒಂಜಿ ಅಂಗಿ ಲಂಗ ಪಾಂಡು ಪೋಂಡು ಬಲ್ಸಂಡು. ಅತ್ತ ಮೇಕಪ್? ಮೇಕಪ್ ಇತ್ತಿಜಿ ಎಂಕ್ ಇಲ್ಲಿ ಪುನಗ. ದಾಲ ಇತ್ತಜ? ಆಹಾ. ಬೊಕ ಏನಾಡು ಮೊರೆ ಪಾನ ಇಂತಾರ ದಾದೆ ಬನ್ನಿ ಇದು. ದಾದ ಅವು ಒಂಜಿ ಸುನೋ ಪಾಡ್ನ. ದಾದೆ? ಸುನೋ. ಅಂಚ ಬಂಡ? ಅಂಚ ಪಂಡ ಒಂಜಿ ಪೌಡರ್ ದ ಲೆಕ್ಕ. ಹಾ ಆಯನ್ ಪೂಜಾರ್ನ ಬೊಕ್ಕ? ಬೊಕ್ಕ ಸನ್ಲೈಟ್ ಸಾಬಾನು. ಓ. ಸನ್ಲೈಟ್ ಸಾಬಾನು. ಹಾ. ಬೊಕ್ಕ ಗೀರ್ ಸೋಪ್ ಕುಂಟಾಡ್ತಾರೆ. ಬೊಕ್ಕ ದಾಲ ಇತ್ತಜ? ಲಿಪ್ಸ್ಟಿಕ್ ಪುರ? ಲಿಫ್ಟ್ ತಿಜಿ. ದಾದೆ? ಅವು ಎಂಚ ಸಾವಾರಯ ಲಿಫ್ಟ್ ಪಾಡ್ನ ನಾಯಿದ ಮುಸುಂಟು. ಓ. ಅವು ಮುಸುಂಟು ಕೆಂಪು ಆದಿನ ವರ. ಹಾ. ಬೊಕ್ಕ ನಾಯಿದ ಮುಸುಂಟಿ. ಅತ್ತೆ ಏನೇ ಅತ್ತ ದಾದೆ? ಲಿಫ್ಟೆಡ್. ಏನೇ? ಲಿಫ್ಟೆಡ್. ನೀರ್ನ ಬಾರಿ ಫ್ಯಾನ್ಸ್ ಉಲ್ಲೇರ್ಗೆ. ನಾನು ಬರೀ ಅನಿಮುಟ್ಟ ಚೌಚಿದಪ್ಪ ಅವ್ರಿ ಪತ್ತಿ. ಏರಿ ಗಣಪತಿ? ಗಣಪತಿ ಮಣಿಪಾಲ್ ದಾಯಿ. ಏರಿ? ಇದು ಗಣೇಶನ ಬಾಲ್ಯದ ಬರ್ತ್ಡೇ ಬೇತೆ. ಆಯ್ ಅವಳು ಬರ್ತ್ಡೇ ಪುಂಸಾಯ್. ಉಂತ ಅದು ಮೂಲದಾನ ಫಂಕ್ಷನ್. ಮೂಲು ವಂಶಾನು ಬರ್ತೀರ ಎನ್ನ ಏನೇ ಏನೇ ಬರ್ತೀರ ಹಾ ಬರ್ತ್ಡೇ ಎನ್ನ ಪುಲ್ಲಿನ ನಂದಿನಿನ ಬರ್ತೀಳೆ ಅಂದೆ ಹಾ ಅಂತ ದುಮ್ಮ ಅತ್ ದೊಡ್ಡ ದುಂಬು ಪುರ ನಿಕುಲ್ ಬರ್ತ್ಡೇ ಮಲ್ತ ಅಂತಾರ ಅಂದು ದುಂಬು ಬರ್ತಾರೆ ತರ್ತಾರೆ ನಿಕ್ಲೆಗೆ ಆಗ್ತಾರೆ ಬರ್ತಾರೆ ಇತ್ತಾಪುಡು ತುಂಬ ಹೋಲಿತದೆ ತುಂಬ ಕೇಕ್ ಪುರ ಈರ್ ಮಲ್ಲ ಮಲ್ಲ ಕೇಕ್ ಪುರ ಕಟ್ ಮಲ್ದವ್ರಿಗೆ ಒಂಜಿ ಅಂದು ಕೇಕ್ ಆತ ಒಂಜಿ ಬಾಲದ ರೊಟ್ಲು ಬಣ್ಣನೆ ಬಂಗೂರು ಹ್ಮ್ ಆ? ಹ್ಮ್ ಒಂಜಿ ಪಾಯಸಲ ಆಂಡ್ ಹಾ ಒಕ್ಕ ಇಂಚಿನ ಪಾಯಸ ಆಂಡ್ ಬಾಲದ ರೊಟ್ಲಿ ಹೌದಾ ಅತ್ತೆ ತುಂಬ ಸೈತಿನಕಲೆ ವರ್ಷ ಆಯ್ತದ ಹೆಚ್ಚಿ ಮಕ್ಳಿಗೆ ಎರೆಗ್ ಬ್ರಾಣೆಯರಿಗೆ ಇರ್ತದೆ ಹ್ಮ್. ಇದು ಪೂರ ವರ್ಷ ಏನು ವರ್ಷ ವರ್ಷ ನನ್ನ ಸೈತನಾಗ ವರ್ಷ ಕೋರಿ ಅವು ಒಂದು ಮಾಡ್ತದೆ ಸೈತನಾಗ ತಿಂತಾರ ಹಾಕಲಿ వచ్చి ದೀಪು ಕುಟ್ಟು ಅಂದ ತಮಗ ಸರಿ ಸರಿ ಬಿಆರ್ ಬಿರಾಂಡಿ ಅಲ್ಪ ವಾಡ ಒಯ್ತು ಬರ್ಪುಡಿ ಅನ್ಕುಡು ಅದು ಪರ್ಪೇರ ಅಂಜ ಮಾತ ಸೀದಾ ಒಯ್ಪಾರ ಒಂಜಿ ಬಾಟ್ಲು ವರಣ ಹೋಯ್ತಾರೆ ಪರ್ಚ ಅಂದ್ ಎಂಚ ಎಂಚ ಪರ್ಚ ಪರ್ಚ ಅಂಚಿನ ಪರ್ಚ ಒಂಜಿ ಕ್ವಾರ್ಟರ್ ಸೀದಾ ಪರ್ನ ಪರ್ಚ ಆಪೇರದೆ ಹಾ ಬೊಕ ಈರ್ ಪಡ್ತಾರಿಗೆ ಅಂದ್ರೆ ಪರ್ಚ ಆರ್ಪುನು ನೀರ್ ಪಾಡ್ನು ಪರ್ಚ ಖಾಲಿ ನೀರ್ ಪಾಡಂದೆ ಒಂಜಿ ಕ್ವಾರ್ಟರ್ ಪರ್ನ ಎಡ್ಡೆ ಆಪುಂಡ ಒಂಜಿ ಬಾಟ್ಲು ಎಂಚಿನವು ಒಂಜಿ ಬಾಟ್ಲು ಹಾ ಒಂಜಿ ಬಾಟ್ಲು ಬರ್ಪುಜಿ ಮಲ್ಲ ದುಮ್ಮು ಬರೋಡು ಅಲ್ಲಿ ಗೆಜ್ಜೆ ಕಟ್ಟೊಂದು ಪಚ್ಚೆ ಸೀರೆ ತುತ್ತೊಂದು ಪಚ್ಚೆ ಕಾಗಿ ತುತ್ತೊಂದು ಪಚ್ಚೆ ರಾಸ್ ಬರೋದು ಅಲ್ಲಿ ಬರೋಡು ಹೊಸ ಸೀರೆನೆ ಹೊಸನೆ ಸೀರೆ ಹೊಸ ಹೊಸತ್ತು ಹಾ ಹೊಸತ್ತು ಬಾರಿ ಪೊರ್ಲು ತೋಜಿವಾರ ಎಂಚಿನ ಏನು ಪರಬು ಬರಲ ಬೊಕ ಅದು ಜವನೇನು ಬರಲು ಯಾನೇನು ಬರಲು ಬಾರಿ ಪೊರ್ಲು ತೋಜಿವಾರ ಆ ರಿಕ್ಷಾದ ಕುಲ್ ಸಂತ ಬತ್ತಿನ ಕುಲ್ ಪೂರ ರಿಕ್ಷಾದ ಕುಲ್ ಪೂರ ಕೇನು ಬೇರೆ ಆ. ಆರು ಕಮಲ ದೊಡ್ಡತ ಕಮಲ ದೊಡ್ಡತ ಅಂದ್. ಅನ್ ಅಕ್ಕಿ ಬಾರಿ ಫೇಮಸ್ ಆಯಾರು ಅನ್ ಫೇಮಸ್ ಎರಡು ಯಾರ್ಯಾರ್ದು ಮಕ್ಕಳೆಲ್ಲ ಅಕ್ಲೇಲ್ಲ ಆಕ್ಲೆರ್ಲ ಮಕ್ಳೆರ್ಲ ಬಂಡ ಜೈವಾಲೆದ್ದು ಇಲ್ಲದ ಅಕ್ಲೇರ್ ಹತ್ತು ಪಕ್ಕದ ಅಕ್ಲೇರ್ ಹತ್ತು ಅಂಚ ಜೈವಾಲೆದ್ಗೆಯಾ ಪುಳ ಮನ ಚಡುಲಿ ನಾಲ್ಕು ಜನ ಹಾ ಪೀರಾಯಿ ಐದು ಜನ ಅಲ್ಲಿ ಹಾ. ಅಕ್ಲೇರ್ದು ಅಕ್ಲೆರ್ದು ಫೇಮಸ್ ಆಯ್ನಾ ಆ ಅಕ್ಲೆರ್ದು ಫೇಮಸ್ ಆಯ್ನಾ ಅಂದೆ ಅಂಚ ಅಂಚ ದುಮ್ದಾಗಲ್ಲ ದಿಕ್ಕೆಲ್ಡ್ ಹ್ಮ್ ಸೂಮಲ್ತನ ಕಜ್ಜಿ ಪೆಂಚೆಪ್ಪು ಅಂದು ಇತ್ತೆ ಇತ್ತೆ ಒಂದು ಗ್ಯಾಸ್ ಒಂದು ಒಂದು ಹತ್ತು ಒಂದು ಬಾರ್ ಲಾಯ್ಕ್ ಅದ ದಿಕ್ಕೆಲ್ಡ್ ಅಂತ ಕನಕ ಅಂಡ ಪುಗೆ ಜಾಸ್ತಿ ಆತ ಹಾ? ಪುಗೆ ಪುಗೆ ಜಾಸ್ತಿ ಇತ್ತೆ ಹೂ ಇತ್ತೆ ಗ್ಯಾಸ್ ಗ್ಯಾಸ್ ಹೇ. ಗ್ಯಾಸ್ಟ್ರಿಕಾ ಗ್ಯಾಸ್ ಇಟ್ಟೆ ಅತ್ತು ಗ್ಯಾ ಒಂದು ಗ್ಯಾಸ್ ಅದು ಪತ್ತದ ಮಲ್ಪುನು ಎಂಚವು ಅವು ಎಂಕ ಬರ್ಪಯ್ಯಪ್ಪ ಹ್ಮ್ ಚೆಕ್ಕವೆ ತೆಕ್ಕಾರ ಹತ್ತುಂಡು ಅವು ಸೋನು ಅಂತ ಚೆಕ್ಕ ಇಚ್ಚೆ ಬರ್ಪೆ ಇಂಚ ಅಲ್ಪ ತಿರ್ಗಾಂಡ ಅಂದ್. ಗೊತ್ತಾರ ಗೊತ್ತುಜ್ಜಿ ಆಹಾ ಅಣ್ಣ ಎಂಚ ಸೋಕಾಪುನದ ಗ್ಯಾಸ್ ಎಂಕ ಗೊತ್ತಾರ ಬಾರಿ ಫೋಡಿಗೆ ಅತ್ತೆ ಮಾತ್ರ ಶ್ರೇಷ್ಠ ಏಜ್ ಹಾ, ದಿಕ್ಕೆಲ್ ಮಾತ್ರ ಶ್ರೇಷ್ಠ ಎಂಚ ಎಡ್ಡ ಟೇಸ್ಟ್ ಆಪುಂಡು ಅವೇ ಕೋರಿ ಮಾತ ದಿಕ್ಕೆಲ್ ಮಾತ್ರ ಶ್ರೇಷ್ಠ ಬರ್ಪುದು ಐಕ್ ಕನಕ್ಕು ಅವು ಒಂದು ಬೋಡು ಹ್ಮ್ ಆ ಇದನ್ನ ಪುಗೆ ಹಾಕೊಂಡು ಪುಗೆ ಮುರಿ ನುಪ್ಪು ಹ್ಮ್ ಕನಕ್ಕುಲ ಬೋಡು ಹ್ಮ್ ಆ ದಿಕ್ಕೆಲ್ಲ ದಿಕ್ಕೆಲ್ ಪಕ್ಕ ಹಾಕೊಂಡು ದಿಕ್ಕುಲ್ ದುಂಬೂರ ಮಲ್ತ ಒಂತಾರದ ಐಟೆ ಆ ಎಂಚ? ತುಂಬ ಮಾತ್ರ ಇತ್ತ ಕನಕ್ಕು ಕನಕ್ಕು ಹೋಗ್ಲಿರ್ತದೆ